ಹಾಯ್ ಮಾತೆರೆಗ್ಲ ಸೊಲ್ಮೇಲು ಮಾತೆರೆಗ್ಲ ಹಾಯ್ RC ಕ್ರಿಯೇಷನ್ ಮೇರೆಗ್ ಅಂಚನೆ ಬಾಲಕೃಷ್ಣರೆಗ್ ಅಂಚನೆ ನಮಿತಾ ಪುತ್ರನ್ಗ್ ಅಂಚನೆ ನಮಿತಾ ಆಚಾರ್ಯ ಮೇರೆಗ್ ಬೊಕ್ಕ ಏರ್ ಮಾತನಿಗ್ಲು ವೀಡಿಯೋ ತೂಪರಕ್ಲೆ ಮಾತೆರೆಗ್ಲ ಹಾಯ್ ಬೊಕ್ಕ ಒಂದು ವೀಡಿಯೋ ಗೊತ್ತುಂಡೆ ಒಂದು ಮುರಡೆ ನಮ್ಮ ಸತ್ಯನಾರಾಯಣ ಪೂಜೆಗೆ ಪೋತಿನಂಚಿನ ಒಂಜಿ ವೀಡಿಯೋ ಯಾನ್ ನಿಕ್ಲೆಗ್ ಜಾದುದ ಮುರಣೆ ಒಂತೆ ತೋಜ್ಪಾದಿತ್ತೆ ಐತ ದುಂಬುದ ವೀಡಿಯೋ ಬೊಕ್ಕದ ವೀಡಿಯೋ ಬಾರ್ಲ ಐಕುಂಡು ಐಕೋಸ್ಕರ ರಡ್ನೆ ವೀಡಿಯೋ ಪಾಡೊಂದುಲ್ಲೆ ಮಾತೆರ್ಲ ಪ್ರೋತ್ಸಾಹ ಮಲ್ಪೋಡು ಮಾತೆರ್ಲ ತೂವೋಡು ಬೊಕ್ಕ ಅಂಕ ಪುರ್ಸೋತನೊಂದು ಯಾನ್ ಮಲ್ಪುನು ಬೊಕ್ಕ ಈ ಮಕ್ಳೆ ಯೂಟ್ಯೂಬ್ ದಕ್ಲೆಗೆ ಇಷ್ಟ ಆವಂದೆ ಕುಲ್ಲುನು ಒಂದು ಮಾತದಾನ ಎಂಕಲ ಇಷ್ಟ ಆವಂದುಜ್ಜಿ ಪನ್ನಗ ವೀಡಿಯೋ ಎಂಕುಲು ಮಲ್ಪ ಏತ ಕಷ್ಟ ಬತ್ತು ಮಲ್ಪ ಪಡೆದು ಅಕ್ಲೆಲ್ಲ ಗೊತ್ತಿಪ್ಪುಂಡು ಅಂಚನೆ ಮಾತೆರೆಲ್ಲ ಇಷ್ಟ ಆವೊಂದು ಎನ್ನದೇ ಮಲ್ತೊಂದುಲ್ಲೆ ಒಂದು ನಮ್ಮ ಪೋದು ತೂಪಿನಂಚಿನ ವೀಡಿಯೋ ಒಂದು ನೆಟ್ ಓಲ್ ಗೊತ್ತುಂಡೆ ಪರದೇಶೋಡು ಮಾತ ಒಂಜಿ ಪುದರ್ ಪಡೈನಂಚಿನ ವೀಡಿಯೋ ಆಂಡ ಎಂಕ್ಲೆಗ್ ಒಂದು ವೀಡಿಯೋ ಮಲ್ಪರ ಬಲ್ಲಿ ಪಣದಲ್ಲ ಪಂತಜೀರ ಅಂಚ ಅದು ಮಲ್ತೊಂದುಲ್ಲೆ ಬೊಕ್ಕನೆತ್ತ ಪದ್ಯುಲ್ ಮಾತ ಒಂದು ಕಾಪಿರೈಟ್ ಬರ್ಪುಣ್ ಮಾಡೋದು ಪದ್ಯ ಕಟ್ ಮಲ್ದೆ ಅಂಚಂಡ ತೂಕತೆ ಜಾದು ವೇದಿಕೆ ಬೀದಿ ಕಾರ್ಯಕ್ರಮಕ್ಕೂ ವೇದಿಕೆ మీద ಭಿನ್ನರಾದ ಬೈದೇರು 3 ಜನ ಎನ್ನೊಟ್ಟಿಗೆ ಪ್ರತೀಕ್ಷಾ ಎನ್ನೊಟ್ಟಿಗೆ ಸಂದೀಪ್ ಬೊಕ್ಕ ಪ್ರಕಾಶ್ 3 ಜನ ಬೈದೇರು ಅಕ್ಲೆಗೆ ನಿಕಲ ಒಂಜಿ ತಾಟಿದ ಸ್ವಾಗತ ಕೊಡೋದು ಕೇಳೋದು ಥ್ಯಾಂಕ್ ಯು ಸರ್ ಸ್ವಲ್ಪ ಸಣ್ಣ ಬರ್ತದೆ ಕಲಾಪಿ ಮೇಲೆ ಬಂದಿಲ್ಲ ನಿಕ್ಲೆಗ್ಲ ಸೇರ್ಸಾದ ಬಂದು ಬಂದಾದ ಬಡ ನಿಕ್ಲ ಮಾತೆಲ್ಲ ನಿಕನ ಜೀವನಡು ಕಣ್ಣು ತೋಜಂದಿನ ಕುರುಡೆರನ್ನು ತೂದುಪಾರು 100% ಒರಿಯನಲ್ಲ ತೂದುಪಾರು ಎಂಕ್ ಕುರುಡ್ರೆಯನ್ನು ತೂನಾಗ ಕೊಂಚ ಭಯಂಕರ ಆಶ್ಚರ್ಯ ಪಿನ್ನದಾದ ಬಂಡ ಅಕ್ಲೆಗೆ ಕಣ್ಣದ ದೃಷ್ಟಿ ಇಜ್ಜಿಂಡಲ್ಲ ಅಕ್ಲು ನಚ್ಚಿನ ಇಲ್ಲಡು ವಾಮ ಇಟ್ಟು ವಾ ಕೋಣೆ ಪುಣ್ಣ ಎಂಚಿನ ಸಾಮಾನು ಪಡೋದು ಗೊತ್ತುಪುಣ್ಣು ಅಕ್ಲು ಸಾಧ್ಯ ನಡತೊಂದು ಪೋಪಿಯರು ಎನ್ನ ಊರದೊಂಜಿ ಕಣ್ಣು ತೋಚದಿನಾರು ಬಸ್ ಮಿತ್ತಾರ್ದು ಮಾರ್ಕೆಟ್ ಬೋದು ಸಾಮಾನು ಪದ ಬರ್ತದೆ ಇಲ್ಲಡು ಅಟೀಲ್ ಮಲ್ಪಿರು ಆತ್ ಅಕ್ಲೆಗೆ ಸೆನ್ಸ್ ಒಪ್ಪುಂಡು ಅಪಗಂಡ ನಮಕ್ ಗೊತ್ತುಪುರಿಚಿನ ಈ ದೃಷ್ಟಿ ಅತ್ತಂದೆ ಕುರುಡೆರೆಗ್ ನಿಗೂಢವಾಯಿನ ನಿಜನ ಅಗೋಚರವಾಯಿನ ದೃಷ್ಟಿ ಮನಸ್ಸು ದೊಲೆಪ್ಪು 6th ಸೆನ್ಸ್ ಅಂತ ಪನ್ಪ ಈ ಒಂಜಿ ಪೀಠಿಕೆಯನ್ನು ಮುಂದೆ ದುಂಬುದಿ ಒಂದು ಯಾರು ಇತ್ತೆ ಮಲ್ಪನೆಚ್ಚರ ಜಾದಕ ನಿಕಲ ಕಣ್ಣದ ಎದುರು ಯಾನು ಒಂಜಿ 5 ನಿಮಿಷದ ಕುರುಡೆ ಆಪೆ ಎಂಚ ಕುರುಡೆ ಆಪೆ ಬಂಡ ಮೂಲು ಪುನಂಚಿನ ಈ ಕಪ್ಪು ಪಟ್ಟಿಲೇನೆ ನನ್ನ ಕಣ್ಣಿಗೆ ಕಟ್ಟುನ ಮೂಲಕ ಯಾನು నేను ಕುರುಡೆ ಆವಂದಿಲ್ಲ ಒಂದೇನು ಕಟ್ಟುವೇರೆ ವೇದಿಕೆ ವೈದ್ಯರ ಭಿನ್ನೇರು ಇತ್ತೆ ವೇದಿಕೆ ರಡಚರ ಭಿನ್ನಿಲ್ಲ ನಿಕನ ಕೈಗೆ ತೆಗೆದ ಪಟ್ಟಿ ಇಂಚ ಕಣ್ಣದ ಎದುರು ಇಂಚ ಕಟ್ಟದು ನಿಕ ದಾಲ ತೋಜನ ಅಂತೂಲೆ ಇಂಚ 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 ದಾಲ ಕಟ್ಟಿಡ್ಡ ನಿಕ್ಲೆ ದಾಲ ತೋಜನ ಅಂತೂಲೆ ಪ್ರತೀಕ್ಷಾ ಈರೊಂದು ಪತ್ಲೆ ಇನ್ನ ಕಣ್ಣಿಗೆ ಮುಟ್ಟೋದು ದೂಲೆ ಇದಕ್ಕೆ ದಾಲ ತೋಜನ ಕಟ್ಟಿಡ ತೋಚು ಕೈ ಟಂಚನೆ ಪಡು ಪಟ್ಟಿ ಈ ಮೂಜಿ ಪಟ್ಟಿನೆಲ್ಲ ಕಟ್ಟದ ಇವಾಗ ದಾದಾಪುನ ಪನ್ಪಿನ ಪನ್ಪುಚಿ ಮಲ್ತದ ತೋಜಪಾಯರ ಬಯಕೊಂದಿಲ್ಲ ಎಲ್ಲೆಂಜಿ ವಿನಂತಿ ಎಲ್ಲೇ ಜೋಕ್ಲೇನ ಒಂಚೂರು ಅಂಚೆ ಸೈಡ್ ಬರಲಿ ಪ್ಲೀಸ್ ಸರ್ ಈ ಮ್ಯಾಜಿಕ್ ಕಾನ್ಸಂಟ್ರೇಷನ್ ಮುಖ್ಯ ಅಂಚ ಈಗ ಒಂಚೂರು ಲೆಕ್ಕದ ಹಂಚಿ ಬೋರ್ಡು ಕೆಲವೊಂದು ಹಂಚಿಬೋಲೆ ಪನೊಂದು ಎದುರುಡುಪ್ಪನಕ್ಲು ಒಂಚೂರು ಒಂದು 5 ನಿಮಿಷದ ದಾಲೆ ಎಲ್ಲ ಬರ್ತೀನಿ ಫೋನ್ ಮಲ್ಕೊಂಡು ಮಾತಾ ಮಲ್ಪುಚ್ಚಿ 5 ನಿಮಿಷಕ್ಕೆ ಸರ್ ಪನೊಂದು ಸುರು ಮಲ್ತೊಂದಲ್ಲ ಇತ್ತದ ಜಾದು ಅಗೋಚರ ದೃಷ್ಟಿ ಇತ್ತೆ ಜಾದು ಶುರು ಮಲ್ತೇರು ಅಗೋಚರ ದೃಷ್ಟಿ ಪಣದು ಪನ್ನಗ ತುಲೆ ಇಂಚ ಮಲ್ತೊಂದುಲ್ಲೇರು ಅವು ಅಕ್ಳಿಗೆ ಐತ ಮಂತ್ರನ ಅಕ್ಳು ಪನ್ಪೇರು ತೋಜುಂಡು ಅಂಚಾದ ಒಂದು ಯಾನು ದಾಯ ಪನೊಂದುಲ್ಲ ಅಕುಲ್ದಾಯ ಪನ್ಪುನಕ್ಕೆ ಏನು ಜಿನ್ ಪಂಡ ನೆಟ್ ಮ್ಯೂಸಿಕ್ ಉಂಡು ಐಕೋಸ್ಕರ ನಿಕ್ಲಿಗೆ ಅಕ್ಲು ಪನ್ಪುನೇನು ಪಾಡೊಂದುಜ್ಜಿ ನೆಟ್ ದಾಲ ಪನೊಂದುಜ್ಜೆರಿತ್ತೆ ಇತ್ತೆ ಕಾಲಿನ ಅವು ಕಪ್ಪುದ ಕುಂಟುನ ಕಟ್ಟುನ ಅಂಚಿನ ಒಂಜಿ ಸೀನ್ ಅಂಚ ಕಟ್ಟರೆ ಅಕ್ಲಡ ಮುಜ್ಜ ನಟ ಕಟ್ಟ ಒಂದುಲ್ಲೆ ಗಟ್ಟಿ ಕಟ್ಟುವೆರು ಅಂಚ ಪ್ರತೀಕ್ಷಾ ಕಟ್ಟೊಂದುಲ್ಲ ಒಂದು ಎನ್ನ ಮಗಲು ಆಕಲು ಪೊಣ್ಣು ಏರಂಡ ಬರಡು ಬಣ್ಣಕ್ಕೆ ಯಾನೆ ಕಡಪುಡ್ನಿ ಅಂಚ ಇತ್ತೆ ತುಲೆ ಕುಡೋರಿಯನ್ನ ಕೈ ಹಿಡ್ದು ತಂದು ಕಟ್ಟೊಂದುಲ್ಲೇರು ಪಣ್ಣಗ ಮಾತರ್ನ ಒಂದು ಪಣ್ಣಗ ಅಕ್ಲೆ ತೋಜರ ಬಲ್ಯ ತೈಕೋಸ್ಕರ ಅಂಚ ಕಟ್ಟದು ಇತ್ತೆ ಮಲ್ಪುನಂಚಿನ ಒಂಜಿ ಜಾದು ನಂಗೆ ತೂನಾಗನೆ ಒಂದು ಎಂಚ ಈ ಕಪ್ಪು ಕುಂಟು ಕಟ್ಟದು ಎಂಚ ಮಲ್ಪೇರಿಂದ ಅಪ್ಪುಜಿ ಎಂಚ ಮಲ್ತೊಂದುಲ್ಲೇರು ತೂಕ ಎಂಚಿನ ಮಲ್ಪೇರು ತೂಕ ಒಂದು ಮಸ್ತ್ ಖುಷಿಯಾಣ ಎಂಕ್ ಇಜಡೆಯಾನ ಅತೊಂದು ಮಲ್ಪುಜಿ ಎಂಕ್ ಈ ಒಂಜಿ ಮೊಗಲ್ಲ ಒಂಜಿ ಜಾದು ಯಾನ್ ಪೋಪುನ್ಲ ಕಮ್ಮಿ ಆ ಜಾದುಗು ಪೂರ ಅಣ್ಣ ಎಂಕ್ ಒಂದು ಮಸ್ತ್ ಖುಷಿ ಆದಿ ಯಾನೊಂದು ವಿಡಿಯೋ ಮಲ್ತು ಪಾಡೊಂದುಲ್ಲೆ ಫುಲ್ ಪಾಡುವೆ ಕಲಾವಿಲ್ಲ ಮತ್ತೆ ತೋಂದಿದ್ದಲ್ಕೆನೆ ಕಣ್ಣದ ಎದುರು ಮೈಟನೆ ತಿರ್ತರದು ತೋಜರ ಬಲಿ ಪನ್ಪಿನ ಕಾರಣಕ್ಕೂ ಮುಲ್ಪ ಮಿತ್ತು ಮೈಟ್ ಸಂಪೂರ್ಣವಾದನ್ನ ಕರೆಕ್ ಈ ಪಟ್ಟಿಲೆಯನ್ನು ಕಟ್ಟದಿರು ಕಣ್ಣಿಗೆ ಕಟ್ಟದಿರು ಈ
ಈ ಒಂದು ಪರಿಸ್ಥಿತಿಗೆ ಉಸಿರಾಟ ಮಲ್ಪೆಲ್ಲ ಬಂದ ಒಂದು ಆಂಡ ದೃಷ್ಟಿ ತೋಜೊಂದು ಇತ್ತೆ ವೇದಿಕೆ ಮೇಲೆ ವೈದ್ಯರು 3 ಜನ ಬಿನಿಯರ್ ದಾದ ಮಲ್ಪಡ್ಬಂಡ ನಿಕಲ ಕೈಟುಪ್ಪು ಕೆಕೆಂಡುಪ್ಪು ಪಸುಡುಪ್ಪು ಎಂಚನಪ್ಪು ಒಂಜಿ ವಸ್ತು ನಿಕನ ಬಲತ ಕಡಿದಿ ಬಿಡು 3 ಜನ ಓಂಡಲ್ಲ ಮಸ್ತಿಯಲ್ಲಿ ವಸ್ತು ದಿವಚ್ಚಿ ಒಂಜಿ ಕೈಟು ಪತಲ್ಲ ಪ್ರತೀಕ್ಷಾ ಇನ್ನ ಕೈಟು ಒಂಜಿ ವಸ್ತು ಉಂಡೆ ಇಂಚು ಬಲೆ ಓಡೆ ಬತ್ತರ ಮುಲ್ಲರೆ ಓಕೆ ಆ ಬಲತ ಕೈಟು ವಸ್ತುನ ಪತ್ಲೆ ಮಾತ್ರೆಗಳ ತೋಷ್ಪೋಲೆ ನೇ ಆರು ಒಂಜಿ ವಸ್ತುನ ನಿಕ್ಲಿಗೆ ಮಾತ್ರೆಗಳ ತೋಷ್ಪಾದೇರೆ ಎಂಕ್ ತೋಜಿಚಿ ಯಾನ್ ಅಗೋಚರವಾಯಿನಂಚಿನ ದೃಷ್ಟಿಡು ತುಯ್ಯರ ಪ್ರಯತ್ನ ಮಾಡ್ತಂದ್ರೆ ಎನ್ನ ಮನಸ್ಸದ ದೃಷ್ಟಿಗೆ ತೋಜೊಂದು ಅರ್ನ ಕೈಟುಪ್ಪುನ ಒಂಜಿ ವಾಚ್ ಎಂದು ತೋಜೊಂದು ಸರಿಯಾ ಸರಿಯಾದ ನಿಕ್ಲು ಮಾತೆಲ್ಲ ತಾಟಿದ ಮೂಲಕ ನೋಡಿ ಎಂದು ತೋಜಿಚಿ ಅದೇ ಥ್ಯಾಂಕ್ ಯು ಸೊ ಮಚ್ ಸಂದೀಪ್ ವಸ್ತುಂಡೆ ಕೈಟ್ ಅವೇನು ಸ್ಪಷ್ಟವಾದ ಮಾತ್ರೆಗಳ ಇಂಚ ತೋರಿಸ್ಬೋದು ಇದನ್ನ ನೋಟ ಈ ವಸ್ತುಗೂ ಉಪ್ಪುನ ಇಂಪಾರ್ಟೆಂಟ್ ಪನೊಂದು ಇತ್ತೆ ಸಂದೀಪೇರು ಒಂಜಿ ವಸ್ತುನ ಪತ್ತೊಂದೇರು ಎನ್ನ ಮನಸ್ಸದ ದೃಷ್ಟಿಗೆ ಇರ್ನ ಕೈಟಪ್ಪನ ವಸ್ತು ಒಂಜಿ ಕೀ ಒಂಜಿ ವೆಹಿಕಲ್ದ ಕೀ 2 ವೀಲರ್ ಕೀ ಸರಿ ಅದೇ 2 ವೀಲರ್ದ ಕೀ ತಲಕ ತೋಜೊಂದು ಥ್ಯಾಂಕ್ ಯು ಸೊ ಮಚ್ ಪ್ರಕಾಶ್ ಬಲೆ ಮುಟ್ರ ಬಿಡಚಿ ಜಸ್ಟ್ ತೊಷ್ಪೋಲೆ ಜನಕ್ಲಿಗೆ ಒಂಜಿ ತೊಷ್ಪಾದು ಈ ಇರ್ನ ನೋಟ ಇಂಚ ರಡ್ಡು ಬೆರಳು ಇಂಚ ಪತ್ಲೇವೇನು ಇಂಚ ನೋಟ ಜನಕ್ಲಿಗೆ ತೊಷ್ಪೋಡಿಗವೇನು ತೊಷ್ಪೋಂದಿತ್ತಿರಕ ಎನ್ನ ಮನಸ್ಸದ ದೃಷ್ಟಿಗಾರನ ಕೈಟುಪ್ಪನ ವಸ್ತು ಒಂಜಿ ಮೊಬೈಲ್ ಫೋನ್ ತಲಕ ಇಂಕ ತೋಜೊಂದು ಸರಿಯಾ ಕರೆಕ್ಟ್ ಅದು ಯಾ ಅಂಚೆ ಕಾರ್ಯಕ್ರಮ ತುಮಕೂರದಲ್ಲಿ ಎನ್ನ ಕೈಕೊಂದು ಚಾಕರ್ಲ ಏನಕ್ಕೆ ಕೊಡೊಂದು ಚಾಕರ್ ಪ್ರತೀಕ್ಷಾ ಅರ್ನ ಕೈಕು ಕೊಡ್ಡ ಪ್ರತೀಕ್ಷಾ ಇದೆ ಇರು ಒಂಜಿರ್ದು ವರ್ಮ ದುಲಾಯ್ ಓಂಡಲ್ ಒಂಜಿ ನಂಬರ್ನ ಒಂತೆ ಮಲ್ಲ ಮಂತದ್ದು ಬರೆಯುಡು ಬೋರ್ಡ್ ಮಿತ್ತು ಮಾತ್ರೆಗೆ ತೋಜಕ ಒಂಜಿರ್ದು ವರ್ಮ ದುಲಾಯ್ ಇರ್ನ ಇಷ್ಟದ ಓಡಲೊಂಜಿ ನಂಬರ್ ಮಾತ್ರೆಗೆ ತೋಜಕ ಬರೆದಾಯ್ಬ ಕಾಂಡನ್ನು ಬಲ್ಲೆ ಅಂಡೆ ಎಸ್ ಆ ನಂಬರ್ ಬರೀತಾರೆ ಹಿಂಗೆ ತೋಜಿಸಿ ನಾನು ಫೀಲ್ ಮಾಡ್ಕೊಂಡು ಟ್ರೈ ಮಾಡ್ಕೊ ಥ್ಯಾಂಕ್ ಯು ಶಾಪ್ನ ಸಂದೀಪರದೇತಲ್ಲಿ ಸಂದೀಪ ರೀತಿ ಇದೆ ಎರ್ನಾಡಲ ಸೆಲೆಬ್ರಿಟಿನ ಪುದರ್ ಬರಲಿ ರಾಜಕೀಯ ಫಿಲ್ಮು ಸ್ಪೋರ್ಟ್ಸ್ ಓಲ್ ಅದು ಇರಗೆ ಇಷ್ಟ ಏನಂತ ವ್ಯಕ್ತಿನ ಪುದರ್ ಬೋರ್ಡದ ಮಿತ್ ಮೇಟ್ ಬರೆಯೋದು ಬಲ್ಲಿ ಥ್ಯಾಂಕ್ ಯು ಸೋ ಮಚ್ ಪ್ರಕಾಶ್ ಅಣ್ಣ ಬಲೆ ಚಾಕದೇತೊಮ್ಮೆ ಬೋರ್ಡದ ಮಿತ್ತ ಮೇಟ್ ಓಡಲ್ಲ 3 ನಂಬರ್ ರಿಪೀಟ್ ಆದ ಮೇಲೆ 1 2 3 ಇತ್ತಲಕ್ಕೆ ಓಡಲ್ಲ ಇರ್ನ ಇಷ್ಟದ 3 ನಂಬರ್ ಬೇರೆ ರಿಪೀಟ್ ಮಾಡ್ಬೋದು 3 ನಂಬರ್ ಒಟ್ಟಿಗೆ 3 ನಂಬರ್ ಬರೇ ಅಂಡೆ ಯಾ ಥ್ಯಾಂಕ್ ಯು ಸರ್ ಅತ್ತನೆ ಸಾರಿ ಅರ್ಥಾಂಡ ಸರಿತಂದ ಒಂದು ಚಪ್ಪಾಳೆ ಪಡೆ ಒಂದು ಅಗೋಚರ ದೃಶ್ಯ ಎನ್ನ ಪ್ರೀತಿದ ಬಂಧುಳೆಗೆ ನಿಕ್ಲೆಗ್ ಮಾತೆರೆಗ್ಲೆ ಎನ್ನ ಸೊಲ್ಮೆಲು ಮದ್ಯೋಡ್ದಾಯ ಪನೊಂದುಲ್ಲೆ ಗೊತ್ತುಂಡೆ ಪೂರ ಒಂಜೆ ಕೊಡಿಡು ಪಂದ್ರೆಗ ಅಪ್ಪು ಜೈಕೋಸ್ಕರ ನೆಟ್ಟು ಪನೊಂದುಲ್ಲೆ ಬೊಕ್ಕ ನಮ್ಮ ಒಂದು ಜಾದು ಉಂಡತಿ ಭಾರಿ ಶೋಕುಂಡು ಭಾರಿ ಖುಷಿ ಆಪುಂಡು ಪನ್ನಗ ಒಂಜಿ ಮಲ್ಪುನ ನಮ್ಮನ ಕಣ್ಣ ಎದುರೇ ಮಲ್ತೊಂದುಲ್ಲೆರತೆ ಅಂಚಾದ ಮಸ್ತ್ ಖುಷಿ ಆಪುಂಡು ಬೊಕ್ಕ ನಿಕ್ಲೆಗ್ ಇಷ್ಟ ಆಪುಂಡು ಪನ್ನಗ ಯಾನ್ ನಿಕ್ಲೆಗ್ ಎಂಜಿನಗೆ ಇಷ್ಟ ಆಪಂದು ಎಂಕಲ ಗೊತ್ತುಜ್ಜಿ ಅಂಡ ಯಾನ್ ಮಸ್ತ್ ಖುಷಿ ಮಲ್ತೊಂದುಲ್ಲೆ ನಿಕುಲೆ ನನ್ನ ಪುಗಾರ್ನಾಗ ಹಿಂಗೆ ಮಸ್ತ್ ಖುಷಿ ಆಪುಂಡು ಅಣ್ಣ ನನ್ನ ದುಂಬುದ ವೀಡಿಯೋ ತೂಕ ನಮ್ಮ ದುಂಬುದ ಒಂಜಿ ಜಾದುನು ತೂಕ ಇತ್ತೆ ಸುರು ಮಲ್ಪುವೆರು ಸೊಲ್ವೆಲ್ಲ ಸಂದ ಬಂದದ್ದು ಯಾ ನಿತ್ಯ ಮಲ್ಪುನ ಜಾದುಡು ಎನ್ನ ತಂಡದ ಕಲಾವಿದ ಆ ಒಂಜಿ ಪೊಣ್ಣನ ಪ್ರಾಣಗೂ ಅಪಾಯ ಉಪ್ಪುನಂಚಿನ ಜಾದು ಪ್ರಾಣಗೂ ಅಪಾಯ ತಿನಚಿನ ಜಾದುನ ದಾಯಿಗ ಮಲ್ಪರು ಗಣೇಶರ ಮಸ್ತ್ ಜನ ಕೇಳಿ ಬರೋಣ ದಾಯಿಗ ಮಲ್ಪ ಪಂಡ ಜಾದು ಪಂಪಿನಂಚಿನ ಒಂಜಿ ಅನುಭೂತಿ ನಿಕ್ಲೆಗೆ ತಿಕ್ಕಡು ಪಂಪಿಂಚಿನ ಕಾರಣ ದಯಮಂತದ್ದು ತುಲೆ ಯಾನ್ ಇತ್ತೆ ಮಲ್ಪುನಂಚಿನ ಭಯಾನಕ ಜಾದು ವಿಶ್ವದ ಅತ್ಯಂತ ಪ್ರಾಚೀನ ಜಾದುವಿಗೆ ಹೊಸ ರೂಪ ನೀಡಿದ ತುಳುನಾಡು ತುಡರು ಚೆಂಡು ಜಾದುವಿಗೆ
ಭಾರತದ ಪ್ರಪ್ರಥಮ ಪ್ರತಿಷ್ಠಿತ ಇಂದ್ರಜಾಲ ಪ್ರತಿಭಾ ಮೆಗಾ ಮ್ಯಾಜಿಕ್ ಪ್ರಶಸ್ತಿ, ಪಂಚತಾರ ಹೋಟೆಲ್ಗಳಲ್ಲಿ ಪ್ರದರ್ಶಿಸಲಾಗುವ ಜಾದೂವಿಗೆ ನೀಡಲಾದ ನಾಟಕೀಯ ರೂಪಾಂತರಕ್ಕೆ ಟೇಬಲ್ ಹಾಪಿಂಗ್ ರಾಷ್ಟ್ರೀಯ ಜಾದೂ ಪ್ರಶಸ್ತಿ, ಅವಳಿ ಚಿನ್ನದ ಪದಕಗಳ ರಾಷ್ಟ್ರೀಯ ಜಾದೂ ಪ್ರಶಸ್ತಿ, ವಿಶ್ವ ಜಾದೂ ರಂಗದಲ್ಲಿಯೇ ಪ್ರಪ್ರಥಮ ಬಾರಿಗೆ ಜಾದೂವಿನ ಜೊತೆ ಜಾನಪದ ಸೇರಿಸಿದ ಹೆಗ್ಗಳಿಕೆಗೆ ಪಾತ್ರವಾದ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಕರ್ನಾಟಕದ ಮಾನ್ಯ ಮುಖ್ಯಮಂತ್ರಿ ಶ್ರೀ ಎಸ್.ಎನ್. ಕೃಷ್ಣ ಅವರು ಕುದ್ರೋಳಿ ಗಣೇಶ್ ಅವರಿಗೆ ಮೆಗಾ ಮ್ಯಾಜಿಕ್ ಸ್ಟಾರ್ ಬಿರುದು ಪ್ರದಾನ ಮಾಡಿದರು. ಸಾಮಾನ್ಯವಾದ ಏನೇನಲ್ಲ ಒಂಜಿ ಕೇಂದ್ರ ಯಾಪ ಮ್ಯಾಜಿಕ್ ತುಯ್ಯರ್ ನಿಕ್ಲೆ ಏಪಾಂಡ್ಲ ಲೈಫ್ ಇಡೋದು ಪನಗ ಸಾಮಾನ್ಯದ ಮಾತೆಲ್ಲ ಪನ್ಪುನಂಚಿನ ಒಂಜಿ ಉತ್ತರದಾದ ಪಂಡ ಶಾಲೆಡ್ ಕಲ್ತೊಂದು ಪನಗ ಯಾನ್ ಶಾಲೆಡ್ ಕಲ್ತೊಂದು ಪನಗ ಒಂಜಿ ಜನ ಜಾದುದಾರ ಬತ್ತಿದ್ದೇನೆ ಬರೀ ಆದ್ರೆ ಬೆದ ಬೆದ ಜಾದು ಮಲ್ತೀರ ಐಟಿಗೆ ಒಂಜಿ ಭಾರಿ ಖುಷಿ ಅನಿಂಚಿನ ಜಾದುದಾದ ಪಂಡ ಆರು ದುಡ್ಡು ಮ್ಯಾಜಿಕ್ ಮಲ್ತೀರ ಒಂದು 2,000 ರೂಪಾಯಿ ಯಾನ್ ಒಂತೆ ದಿವಂದಿನಿ ಬೇರೆ ಬ್ಯಾಂಕ್ದಾಗೆ ಕೊಡ್ತಿದ್ದೆ ಅಂಚ ಆರು ದಾದ ಅಪ್ಪಗ 2,000 ರೂಪಾಯಿ ಇತ್ತು ಒಂಜಿ 10 ರೂಪಾಯಿ ನೋಟು ಡಾರು ಒಂಜಿ 2 3 4 5 6 ನೋಡು ತೋರಿಸ್ಬೇಕು ಜೋಕ್ಲೆಗೆ ಮಾತ್ರ ಇಲ್ಲ ಐತ ಬಗ್ಗೆ ಹೆಂಗೆ ತಗೊಂಡಿದ್ದೇವೆ ಕ್ಲಿಯರ್ ಅದು ಒಂಜಿ ಇಂಚ 2 3 ನೋಡು ದೆತ್ತದಕ್ಕೆ ದಾದನ ಮಣ ಮಣ ಅಂದು ಮಂತ್ರ ಪಂಡದು ಪಿರ ಲೆಕ್ಕ ಮಲ್ಪಡಂಡ ಅರ್ನಕೈಟು ಒಂಜಿ 2 3 4 5 6 ನೋಟಿತ್ತು ಜೋಕ್ಲ ಮಾತ್ರ ಜೋರು ಬೊಬ್ಬೆ ಪಡೆಯೋದು ಭಾರಿ ಖುಷಿ ಅಂಡು ಕಾರ್ಯಕ್ರಮ ಮುಗಿಲು ಮಾರು ಮಾತ ಪೋಯರು ಅಣ್ಣ ಯಾನ್ ಬೂಯಿಸಿ ಆರು ಪ್ಯಾಕಿಂಗ್ ಮಲ್ತದ್ದು ಪುನಃ ಮೆಲ್ಲ ಬೋದು ಬಂಡೆ ಸರ್ ಇಂಕ ಮ್ಯಾಜಿಕ್ ಪಂಡ ಭಾರಿ ಇಷ್ಟ ಒಂಜಿ ಮ್ಯಾಜಿಕ್ ಹೆಂಗೆ ಕಲ್ಪವ್ರು ಸರ್ ಮಾರ ಅವು ಸರ್ ಒಂಜಿ 2 3 4 5 6 ನೋಡು ತುಷ್ಪವರು ಬಕಾಯ್ತು ಇಂಚನೆ ಒಂಜಿ 2 3 ನೋಡು ದೆತ್ತು ದಕ್ಕವರು ಇರೋದಾದ ಮಣಮಣ ಅಂತ ಮಂತ್ರ ಪಂಡದ ಕಲ್ಪನೆಗೆ ಒಂಜಿ 2 3 4 5 6 ನೋಟು ಪುಣತೆ ಸರ್ ಅವು ಜಾದದು ಪಂಡ ಅರೆ ಭಾರಿ ಖುಷಿ ಅಂಡ್ ಇಂಟ್ರೆಸ್ಟ್ ಅದು ಪಂಡ ಕೊರಿಯರು ಸುರುಕು ಇಂಚ ಒಂಜಿ 2 3 4 5 6 ನೋಡು ದೇತ ನೋಡಿಗೆ
ಬೊಕ್ಕ ಮಾತತ್ರ ಬಂದಿದ್ದೆಲ್ಗೆ ನಿಂಚ ಒಂಜಿ ರಡ್ ಮೂಜಿ ನೋಡೋದು ಎತ್ತು ದಕ್ಕೊಡಿಗೆ ಬಕ್ಕಾರ ಪಂಡ್ಕೊರ್ ನೆಚ್ಚಿನ ಮಂತ್ರ ಅವೇ ಏನ ಪಕ್ಕ ಪಕ್ಕ ಬಂದು ನೆಚ್ಚಿನ ಮಂತ್ರ ಅಬ್ರಕಡ ಬ್ರಗಡ ಬಡ ಅಂತ ಪಲ್ಲ ಪಿರಲ ಕಮಲ ಪಡ ಏನಡ ಒಂಜಿ ರಡ್ ಮೂಜಿ ನಾಲು ಐನು ಆಜಿ ನೋಡು ಪಂಡಿತ ಅದು ಕಲಾಭಿಮಾನ ಬಂದ್ರೆ ಆನಿ ಕಲ್ತಿನ ನೆಚ್ಚಿನ ಜಾದು ಇನ್ನಿತ ವರ್ಷ ಬಂದಲ್ಲೇ ಅದ್ಭುತವಾದ ನೆಚ್ಚಿನ ಜಾದು ಒಂಜಿ ರಡ್ ಮೂಜಿ ನಾಲು ಐನು ಬಕ್ಕ ಆಜಿ ನೋಟು ಐಟು ನಿಕಲ ಕಣ್ಣೆದ್ರಿಗೆ ದೆತ್ತದಕ್ಕೊಂದಲೆ ಒಂಜಿ ರಡ್ ಮೂಜಿ ಪನಂದಲೆ ಜಾದು ಮಂತ್ರ ಅವೇ ಅಬ್ರಕಡ ಬ್ರಗಡ ಬಡ ಆ ಮಂತ್ರ ಪನ್ನಡ ಅಣ್ಣ ಪಿರ ಒಂಜಿ ರಡ್ ಮೂಜಿ ನಾಲು ಐನು ಆಜಿ ನೋಟು. ಥ್ಯಾಂಕ್ ಯು ಸೊ ಮಚ್. ಯಾ ನಿತ್ತ ಮಲ್ಪನಂಚಿನ ಜಾದುಗೆ ಎಂಕ್ ಕೈಟ್ ಉಂಗಿಲೊಪ್ಪನಂಚಿನ ಏರಾಂಡಲ ಒಂಜಿ ಜನ ಬರ್ರು ಏರ ಬರ್ರು ಆಕ್ಚುಲಿ ಕೊಂಚ ಕಂಡನ ಬಿಡಿದ ರಡ್ಲ ಬತ್ತನ ಎಡ್ಡೈತೆ ರಡ್ಜಾಲ ಬತ್ತನ ಎಡ್ಡೈತೆ ಏನ ಕಂಡನ ಬಿಡಿದ ನಕ್ಲಿತರ ಭಾರಿ ಎಡ್ಡ ಈ ಪ್ರೋಗ್ರಾಮ್ ಅಲ್ಬರ ಕೈಟ್ ಉಂಗಿಲೊಪ್ಪಡಿ ಎರ್ನಾಡ ಒರಿ ಏನೋ ವರ್ತಿನ ಕೈತಿತ್ತ ನಾನು ಏರ್ ಬರ್ತಾರೆ ಪಾಡ್ಲಿ ಮ್ಯೂಸಿಕ್. ಈನೊಡಿಗೆಲ್ಲ ದೋಸ್ತಿನಕ್ಲು ಜೋಕ್ಕಲು ಮಾತ್ರ ಮಿಸಸುಲ್ಲ. ಬಹಳ ಸಂತೋಷ ಈ ಕಾರ್ಯಕ್ರಮಕ್ಕೆ ವೇದಿಕೆ ಬಯಸದು ಬತ್ತು ಸಹಕಾರ ಕೊಡುವಲ್ಲಿ ರವಿಚಂದ್ರನ್ ಇರೆಗ್ ಬಾರಿ ಸಂತೋಷ. ಸುನೀತಾ ಮೇಡಮ್ ಇರ ಪುದರಿಂಚ ಸುನೀತಾ ಸಾರಿ ಅಂಚ ಒಂಜಿ ದಿನ ದಾದಾನಂದ ಬಂಡ ದಾಲಾತಿಜಿ ಎನ್ನೋಡು ಮಾತ್ರ ರಡ್ಡು ಜನ ಎನ್ನೋಡು ಅಂತ ಎದುರು ಬೆಲೆ ಸುರು ಕೊಂಜಿ ಮಕ್ಳಿಗೆ ಕೊಂಜಿ ತಾಟಿ ಕೊಡ್ತಾನೆ ಮಂಜಿ ಸ್ವಾಗತ ಮಾಡ್ತಾರೆ ಮಾತಿರಲ್ಲ. ಥ್ಯಾಂಕ್ ಯು ಸೊ ಮಚ್. ಒಂಜಿ ದಿನ ದಾದಾನದ ಬಂಡ ರವಿಚಂದ್ರನ ಪಕ್ಕ ಸುನೀತಾ ದಂಪತಿ ಮಕ್ಕಳು ಎಂಕಲ್ಲ ಊರು ಕುಡ್ಲೋಗಿ ಬತ್ತಿತ್ತೇರು ಬೀಚಿಗೆ போயிரு ಪಿಕ್ಚರ್ ತೂಯರು ಶಾಪಿಂಗ್ ಮಾಡ್ತೀರಿ ದೇವರ ಒಂಜಿ ದರ್ಶನ ಮಲ್ಪಗ ಅಂದು ಕುದ್ರೋಳಿ ಶ್ರೀ ಗೋಕರ್ಣನಾಥೇಶ್ವರ ದೇವಸ್ಥಾನಕ್ಕೆ ಬತ್ತೇರಿ ಎನ್ನ ಊರು ಅವಲೇ ಇಲ್ಲಿ ಅನ್ನ ಅಂಚೆ ದರ್ಶನ ಮಂತದ ಪಿರ ಬರೋಣ ರವಿಚಂದ್ರನ್ ಸರ್ ಕೈಟು ಪುಣಿಸಿರ ಉಂಗಿಲ ತತ್ತು ತೀರ್ತು ಬೂರುಡು ಅತಿ ಟೆನ್ಷನ್ ಅವ್ಚಿ ಬೂರುಡು ಎನ್ನು ಮಾತ್ರ ಕೈಟು ಉಂಗಿಲ ದೆಪ್ಪಿದೆ ಅಂತ ಅವೇ ರಡ್ ಮುಜಿ ಉಂಗಿಲ ಪುನಃ ಗೊತ್ತಾಬಜಿ ಒಂಜಿ ಉಂಗಿಲ ತತ್ತು ಬುರುಡು ಯಾನೆ ರಡ್ಡು ಬುರುದಿ ಜಣ್ಣ ಒಂಜಿ ಬುರುದನೆ ಒಂಜಿ ಯಾರದೆ ಬದನೆ ಅವು ಪಾಡೋಲ್ಲೆ ಅಂಚ ಒಂಜಿ ಉಂಗಿಲ ಬುರುಡು ನವರತ್ನದ ಉಂಗಿಲ ಇತ್ತದ ರೇಟ್ ಸಾಧಾರಣ ಮಿನಿಮಮ್ ಒಂಜಿ 3 ಲಕ್ಷ ರೂಪಾಯಿದ ಉಂಗಿಲ ತತ್ತು ತಿರ್ತು ಬಿಡುದು ನಾ ಪಾಪಾರೆ ಗುತ್ತೇಜಾರ ಎದುರು ನಡತಂದು ಬೋಂದುಲೆ ಪಿರೋಡು ಬರೆದಿದ್ದು ಸುನೀತಾ ಕದುವೇರು ಉಂಗಿಲ ಬುರುದುನು ಅಂತೆ ಕುಸಾಲದ ಮೂಡು ಹಿಡಿತೀರಿ ಅರ್ಧಾದ ಮಂತೇರಿ ಆ ಆಫೀಸಿಗೆ போயிரு ಬಲ್ಲಣ್ಣ ಆರು ದೇವಸ್ಥಾನದ ಆಫೀಸಿಗೆ ಹೋದು ಅಲ್ಪಡದ ಇಂಚೆ ನಂಗೆ ಲೋಟ ಇದೆ ನೀರು ನೀ ಲೋಟ ಖಾಲಿ ಅದ್ದುಲೆಗೆ ಮುಟ್ಟುದುಲೆ ಖಾಲಿ ಅದುಲೆ ತೂಡು ಖಾಲಿ ಅದೇ ಯಾಂದಾದ ಮಂತಂದಲೆ ಗೊತ್ತನೆ ಈ ಒಂಜಿ ಟವೆಲ್ ಈ ಉಂಗಿಲದ ಮಿತ್ಯ ನಿಂಚೆ ಪಾಡೊಂದುಲೆ ನೆಂಚ ಪಾಡ್ದ ಐತ ಕೊಡಿ ನಿಂಚೆ ಪತ್ತುವೆ ಐತ ಅಡಿಗೆ ಲೋಟ ಕಲ್ಲೆಗೆ ಲೋಟದುಲೆ ಉಂಗಿಲಿಂಚ ಬುಡುಪೆ ಆ ಕೈಟು ಲೋಟ ಬೇಕು ಒಂದೇನು ಬತ್ಲೆಕ್ಕ ಅಂಜೆ ಮಿತ್ತದ ಆ ಕಡೆ ಒಂದು ಶಬ್ದ ಅನ್ಪ್ಲೆ ಇಂಚೆ ಮೈಕ್ ಕರೆದ ಶಬ್ದ ಅನ್ಪ್ಲೆ ಸರಿ ಉಂಗಿಲ ಇರಡ ಉಂಡಿತ್ತೆ ಅಣ್ಣ ಇರಡ ಟವೆಲ್ ಉಂಡೆ ಕರ್ಚಿ ಬಿಡ್ಡೆ ನಿಜ ಅಂಜೆ ಬೇಡ ಉಂಡಿರ್ನ ಎನ್ನಿದೆ ನೀವು ಎನ್ನು ಮಾತ್ರ ಬೇರೆ ಕೊರಡು ಗೊತ್ತ ಅಂಚೆ ಆಫೀಸ್ ಪೈನಂಚಿನ ರವಿಚಂದ್ರ ಒಂಜಿ ಒಣಸು ಆಯ್ತು ತಿಂಡಿ ಮಾತ ಚಾಮದ ಬರೆದು ಕೈ ತೆಗೆದು ಕೈ ಬರಸೋದು ಕೈಟ್ ಖರ್ಚಿ ಬೇರೆ ಟವೆಲ್ ತುಪ್ಪೇರ ಕೈಟ್ ಉಂಗಿಲಜ್ಜಿ ಎನ್ನ ಅಜ್ಜಿ ಮೋಕೆಡ ಮಲ್ದು ಕೊರಂಗಿಲ್ಲ ಅದು ಎನ್ನು ಮಾತ್ರ ಬೇತೆಲ್ಲ ಮಲ್ದು ಕೊರದು ಬೇರೆ ಚಾನ್ಸ್ ಉಂಟು ಅದೇ ಅಕ್ಕ ಸರಿ ಗೊತ್ತಾನ ಅಂಚ ಟೆನ್ಷನ್ ಬರೀರಿ ಇಂಚಿನ ಮಲ್ಪಡೋದು ಗೊತ್ತ ಜಾದು ಬರ್ತದೆ ಕುದ್ರೋಳಿ ದೇವಸ್ಥಾನಕ್ಕೆ ಯಾನ್ ದೇವರ ದರ್ಶನ ಮಾಡಿ ಬರಬೇಕು ಏನಂತೀರಿ ಓ ಕುದ್ರೋಳಿ ಗಣೇಶರು ಜಾದುದಾರ ಅಣ್ಣ ಇಂಚನ್ ಜಾತ್ರೆ ಬಂದಿರಿ ಅಪಗೆ ಯಾನು ದಾದ ಮಂದ ಬಂಡ ದೇ ಜನಗಳಿಗೆ ಸರ್ತ ಉಂತಲೆ ಯಾನ್ ಅಣ್ಣ ಒಂಜಿ ಟವೆಲ್ಗೆ ತುನಿಯ ಅಣ್ಣ ಈ ಸಾಮಾನ್ಯವಾದ ವಾಚ್ ಕಟ್ಟುವ ಕೈ ಓ ಲೆಫ್ಟ್ ರೈಟ್ ಈ ಕೈ ಇಂಚ ಬತ್ತ ನೀವು ಮೂಲೆ ಇಂಚ ಬತ್ತ ನೀವು ಇಂಚ ಬೈಕ್ ಹ್ಯಾಂಡ್ಲ್ ಪತ್ಲೆ ನೀವು ಮುಂತಲೆ ಎಂಕು ಗೊತ್ತಾಂಡು ಸುನೀತಾ ಕಡಮು ಇರ್ನ ಉಂಗಿಲ ಉಂಡೆ ಈ ಉಂಗಿಲ ಪಿರ ಬರ್ತಾನರಿಗೆ ಈ ಕೈ ತಡೀತು ಲೋಟ ಮಾತ್ರ ಬತ್ಲೆಗ ಈ ಕೈ ಅಂಚ ಒಂಚೂರು ಮಿತ್ತ ಮಾಡ್ಬಿಡ್ಲಿ ಮೇಡಮ್ ಅಂಚ ಇತ್ತ ಮ್ಯಾಜಿಕ್ ಶುರು ಆಗ್ಬಿಡ್ತದೆ ಈ ಕೈಟ್ ಇತ್ತ ಉಂಗಿಲ ದೆಪ್ಪೊಡಿ ಏನ ಕೈಕ ಕೊರಡು ಕೈಕಾರ ಉಂಗಿಲ ಕೊರಿಕೊಳ್ಳೆ ಅದ್ಭುತವಾಗಿ ದೆಪ್ಪಲೆ ಗತ್ತೇನ ಕೈ ಉಂಗಿಲ ಕೊರಿಕೊಳ್ಳೆ ಅದ್ಭುತವಾಗಿ ಜಾದ ರವಿಚಂದ್ರ ಅಂದ್ರೆ ಮರಪರಸಾಜಿ ಇದೆ ಉಂಗಿಲ ದೆತ್ತ ಕೈಟ್ ದೀವು ಅಂಚ ದೀಪುಳ್ಳೆ ರಾದ ಅತ್ತ ದೆಪ್ಪಲೆ ಓ ದೇವರೇ ಇಡೀ ಕಾರ್ಯಕ್ರಮ ಮುಗಿಯಿಡು ನಮಸ್ಕಾರ ಈಗ ಮಾತ್ರ ತಿಳಿದೊಂದಿಲ್ಲರು ದಾದಾ ವಿಜಯ್ ಸುರು ಕಾರ್ಯ ಬರ್ತೊಂದಿಲ್ಲ ಮಿಸಾಲ್ ಬೇಡಿಲ್ಲ ಇನ್ನು ತೋರಿರ್ತಿಲ್ಲ ನಿಕ್ಲು ಮಾತ್ರ ತೋರಿರ್ಲಿಕ್ಕೆ ಮಂತ್ರದ ಕೋಲು ಬಿಗಿಯಾದ ಬತ್ತಲೆ ರವಿಚಂದ್ರ ಅಂದ್ರೆ ಅಪ್ರಕಟ ಪ್ರಪಂಚದ ಈ ಟವೆಲ್ ಇಚ್ಚಾರ ಒಯ್ಕೊಡೋದ್ರಿಂದ ಆ ಪತ್ತೊಂದಿನ ಮಂತ್ರದ ಕೋಲದ ನಡೆದು ಉಂಗಿಲ ವಾಪಸ್ ಉಂಗಿಲ ಜೊತೆ ತೋಲ್ನೆ ವೇದಿಕೆ ವ್ಯಕ್ತಿ ಈ ಕಾರ್ಯಕ್ರಮಕ್ಕೆ ಸಹಕಾರ ಕೊಡುವಂಚಿನ ರವಿಚಂದ್ರನ್ ಇರೆಗ್ ಅಂಚನೆ ಸುನೀತಾ ಕೈರೆಗ್ ಜೋರು ಒಂದು ತಾಟಿದ
ಕಲಾವಿ ಮೇಲೆ ಬಂದ್ರೆ ಹೆಚ್ಚಿನ ಕಾರ್ಯಕ್ರಮ ಕಲ್ಲ ಬಿಟ್ಟು ಪನ್ಪಿನ ಈ ಒಂಜಿ ಜಾಗೆಡ್ 50 ವರ್ಷದ ನಡತದ ಪನ್ಪಿನವೇ ಇತ್ತ ಎಸ್ ಯಾನಿತ್ತ ಮಲ್ಪನ ಜಾದುಡು 4 ಐಟಮ್ ಉಂಡು ರಡ್ ಐಟಮ್ ಉಂಡು ರಡ್ ಇದ್ರದ್ದು ಆಬಿಡದೆ ಚೂರು ಅಂತ ಲೈಟ್ ಬಲ್ಪ್ ಜಾಸ್ತಿ ಉಂಟು ಯಸ್ 4 ಐಟಮ್ ಉಂಡು ರಡ್ ಐಟಮ್ ಉಂಡು ನನ್ನ ರಡ್ ನೆತ್ತವಲೈಡ್ ಉಂಡು ಅಂದೆ ಈ ಮೇಟ್ ಉಂಡು ಗ್ಲಾಸ್ ಗುರುಕುಲ ತೆರೆದಿರಕ್ಕೆ ಪಂಪೇರು ಒಂದು ಗ್ಲಾಸ್ ಉಂಡು ಅವಳು ಪುಂಡು ಬಾಟ್ಲಿ ಬಂದು ಸಾಲು ಬರ್ತದೆ ಆತ ಇದು ಈ ಮ್ಯಾಜಿಕ್ ಬಾಟ್ಲಿ ಬಗ್ಗೆ ಗ್ಲಾಸ್ ಅದ ಮ್ಯಾಜಿಕ್ ದಾದ ಬಂಡ ಗ್ಲಾಸ್ ಆ ಮೇಡ್ದು ಈ ಮೇಕ್ ಬರ್ಕೊಂಡು ಬಾಟ್ಲಿ ಈ ಮೇಡ್ದು ಆ ಮೇಕ್ ಬೋಪುಂಡು ತೋಜು ಲೆಕ್ಕನೆ ಮಲ್ಪೊಲಿ ತೋಜಂದಿ ಲೆಕ್ಕನೆ ಮಲ್ಪೊಲಿ ಎಂಚ ಮಲ್ಪಡು ತೋಜು ಲೆಕ್ಕನೆ ಮಲ್ಪಡೆ ತೋಜಂದಿ ಲೆಕ್ಕನೆ ತೋಜು ಲೆಕ್ಕ ಬಾಟ್ಲಿ ಆ ಮೇಕ್ ಗ್ಲಾಸ್ ಮೇಕ್ ದೋನೆ ರಿವಾ ಚೀ ತ್ರೀ ರಿವಾ ಚೀ ತ್ರೀ ಬರ್ತಿತ್ತು ನಾನು ಜೋಕ್ ಮಾಡ್ತೀನಿ ಕುಸಲ್ ತೋಜಂದಿ ಲೆಕ್ಕನೆ ಮಲ್ಪಗ ಆ ಮೇಕ್ ಗ್ಲಾಸ್ ಈ ಮೇಕ್ ಬಾಟ್ಲಿ ಇತ್ತೆ ರಿವಾ ಚೀ ತ್ರೀ ಅಲ್ಲೇ ಆ ಮೇಕ್ ತೋಜಂದಿ ಲೆಕ್ಕನೆ ಈ ಮೇಕ್ ಬಾಟ್ಲಿ ಬರ್ತದೆ ಇನ್ನೇ ನಿಕ್ಲೆ ತೋಜಂದಿ ಲೆಕ್ಕನೆ ಗ್ಲಾಸ್ ಆ ಮೇಕ್ ಬರ್ತದಾನೆ ಚೆಕ್ ಮಾಡ್ಬಿಟ್ಟು ಅರ್ಜನ ಜವಣೆ ಕರೆಕ್ಟ್ ಇದು ಬಿಡಪ್ಪ ರಿವಾ ಚೀ ತ್ರೀ ಕನ್ನಡ ಆ ಮೇಕ್ ಗ್ಲಾಸ್ ಈ ಮೇಕ್ ಬಾಟ್ಲಿ ಆ ಮೇಕ್ ಬೈದ್ರೆ ಅದ್ಭುತವಾಗಿ ಜಾದು ಕಲಾವಿ ಮೇಡಮ್ ಅಂದ್ರೆ ಥ್ಯಾಂಕ್ ಯು ವೆರಿ ಮಚ್ ಕೆಲವರು ನಿಜವೇನ ಅಭಿಮಾನಿಗಳು ಬೊಟ್ಟಿಯರು ಮಾತ್ರ ಚಪ್ಪಾಳೆ ಬಿಟ್ಟು ಅವರು ಸೇರಿ ಯಾರು ಜಾದು ಬಂತದೆ ಅಂಚ ದೇವರ ಮಾಡ್ರಿ ಫಾಸ್ಟ್ ಆಡ್ ಮಾಡಿ ನೀರು ಅದೇ ಏಜ ಬರೋಬರ ಸರ್ ಫಾಸ್ಟ್ ಆಡ್ ವಿಷಯ ಫಾಸ್ಟ್ ಆಯ್ತು ನಾನು ಫಾಸ್ಟ್ ಆಯ್ತು ಗೊತ್ತಾಯ್ತು ನಾನು ಒಂಚೂರು ಮೆಲ್ಲ ಬಲ್ವೆ ಏಜ ಬರೋಣ ಯಾವುದೇ ಎಸ್ ಮಹನೀಯರು ಮತ್ತು ಮಹಿಳೆಯರೇ ಜಗತ್ ಪ್ರಸಿದ್ಧ ಬಾಟ್ಲಿ ಮತ್ತು ಗ್ಲಾಸಿನ ಜಾದು ನನ್ನ ಬಲಬದಿಯಲ್ಲಿ ಗ್ಲಾಸು ನನ್ನ ಎಡಬದಿಯಲ್ಲಿ ಬಾಟ್ಲಿ ಈಗ ನನ್ನ ಜಾದು ಮಂತ್ರ ಆಬ್ರಕಡಬ್ರ ಗಡಬಡ 1 2 3 ಆಗ ಹೇಳ್ಬೇಕಿದ್ರು ಅಲ್ಲಿಂದ ಬಾಟ್ಲಿ ಈ ಕಡೆಗೆ ಈ ಕಡೆಯಿಂದ ಗ್ಲಾಸ್ ಆ ಕಡೆಗೆ ಹೋಗುತ್ತೆ ಧನ್ಯವಾದ ಏನಪ್ಪ ನಿಧಾನ ಆ ಮೇಟ್ ಬಾಟ್ಲಿ ಈ ಮೇಟ್ ಗ್ಲಾಸ್ ಜಾದು ಮಂತ್ರ ಆಬ್ರಕಡಬ್ರ ಗಡಬಡ ಒಂಜಿ ರಡ್ ಒಂಜಿ ಅಂಚಪಡ ಆ ಮೇಡದ ಗ್ಲಾಸ್ ಈ ಮೇಡದ ಬಾಟ್ಲಿ ಆ ಮೇಟ್ ಅದು ಜಾದು ಆಪುಂಡು ಆಡ ಎಂಕ್ ಜಾದು ಈತ್ ಸ್ಲೋ ಮಂತದ ಅಭ್ಯಾಸ ಇಜ್ಜಿ ಆಪಿನೇ ಜನರು ಎಂಚನೆಲ್ಲ ಪಟಾಪಟ್ ಫಾಸ್ಟ್ ಒಂಜಿ ಸರ್ತಿ ಫಾಸ್ಟ್ ಆಮೇಲೆ ಗ್ಲಾಸ್ ಈ ಮೆಟ್ ಬಾಟ್ಲಿ ಬೇಡ ರಿವಾ ಚಿ ತ್ರೀ ಆಮೇಲೆ ಬಾಟ್ಲಿ ಈ ಮೆಟ್ ಗ್ಲಾಸ್ ಆಮೇಲೆ ಆರು ಬಾಟ್ಲಿ ಬಾಟ್ಲಿ ಕಲಾವೇ ಚೂರು ಅಬ್ರಕಡಬ್ರ ಯಸ್ ಯಸ್ ಥ್ಯಾಂಕ್ ಯು ಸೊ ಮಚ್ ಕಲಾಬಿ ಮೇಲೆ ಯಾನು ಕೇನಿ ಕುಡ್ಲೆ ಬಾರಿ ಕುಸಿಟ್ಟು 2 ವಾಚ್ ಪಕ್ಕ 2 ಚೈನ್ ಕೊಡ್ತೀರಿ ಸೊಲ್ಲೆ ಯಾನು ಸುರುಕೆ ಪಂಡಿಲಕ್ಕನೆ ಈ 4 ಐಟಮ್ ದಾಯಿಗು ಯಾನು ದಾಯಿಗೆ ಬೋರ್ಡ್ ಒಂದು ಪಂಡೇರಿ ಸುರುಕೆ ಹೆಜಿ ಅಂತಜಿ ಚೂರು ಮಾತಾಡ್ತಾನೆ ಸಾರಿ ಯಾನಿತ್ತೆ ಪಂಡ್ರೆ ಒಂಜರಕ ಕಲಾಬಿ ಮೇಲೆ ಬಂದಿಲ್ಲ ದೇವರ ಆಶೀರ್ವಾದ ನಿಕಲ ಅಭಿಮಾನದ ಬಲಟು ಕರೆ ಒಂದು 25-30 ವರ್ಷ ಹೊಡೆದು ಇಂಕಲ ಕಾರ್ಯಕ್ರಮ ನಮ್ಮ ದೇಶದ ಮಾತಾಡಿಟ್ಟು ಒಂದು 13 ವಿದೇಶಗಳು ಸೇರ್ಲಕ್ಕನೆ 2,200 ಹೆಚ್ಚಿನ ಕಾರ್ಯಕ್ರಮ ಕೊರ್ರೆ ಆ ದೇವರ ಅನುಗ್ರಹ ಕೊಡ್ತಾರೆ ಮಧ್ಯ ಬಾರಿ ಮೋಕಿನ ಅನ್ಕೊಂಡ ಹರ್ಷೋಡು ಬಂದ ಖುಷಿಟ್ಟು ಬಂದ ಪ್ರತಿ ಕಾರ್ಯಕ್ರಮ ನೆನಪು ನೀವು ಬಂದು ಒಂದು ಕಲಾವಿದೆ ಅದೇ ಅನ್ನ ಬಯಕುವೆ ಅಣ್ಣ ಸಾರ 2,000 ಅನ್ನೋ ಬಾರಿ ಭಂಗ ಆಪಣು ನೆನಪುದಿಯರು ಆಯ್ಕೆ ಮಾಡೋದು 4 ವರ್ಷ ಒಂದು ಸಿಸ್ಟಮ್ ಅಂತದೆ ಸರ್ ದಾದ ಬಂಡ ಸ್ವಲ್ಪ ಕಾರ್ಯಕ್ರಮ ಆಪಣು ಅಲ್ಪಡದೊಂದು 4 ನೆನಪಿನ ಕಾಣಿಕೆ ಅಂತ ಬಂದಿರದೆ ಅವೇನು ಸಂಗ್ರಾಮ ಜೇನಿ ಕಲ್ಲ ಬಿಡದಂಗಿನ ಕಾರ್ಯಕ್ರಮದ ಎಡ್ಡ ಕಾರ್ಯಕ್ರಮ ಪಡೆದು ಇಂಕ್ಲಿಗೆ 2 ಚೈನ್ ಪಕ್ಕ 2 ವಾಚಲ್ಲಿ ಕೊಡ್ತೀರಿ ಕೊರ್ರಂಚಿನ ದಾನಿಯಲ್ಲಿ ತಣ್ಣದು ಬರೋದು ಮೋಕಿದ ಸ್ವಲ್ಪ ನೆನೆಸ ಜನಕದುಲೆಗೆ ಬೇತೆಕನ ಕಾಸು ಬಂಗಾರ ಪಂಡ ಬಾಕಿ ನಕ್ಲಿಗೆ ಬಾರಿ ಎಡೇನ ಖುಷಿ ಕೊಡ್ತಿನಕನ ಪರಿಸ್ಥಿತಿ ಸುಮಾರು ಜನ ಎಂದು ಪೇರು ಮೇಡ ಸುಮಾರು ಅಟ್ಟಿಗಟ್ಲೆ ಪೋದು ಚೈನ್ ವಾಚ್ ಮಾತ ಅಂಚಲಾಲಜಿ ಕುಸಾಲ್ಡ್ ಬಂದಿನಿ ಈ 4 ವಸ್ತು ನಂಗೆ ಭಯಂಕರ ಅಮೂಲ್ಯವಾಗಿ ದೆತ್ತದಿ ಒಂದು ಇಂಚ ನಿಕ್ಲು ಕೊಡ್ನಂಚಿನ ಈ 4 ಐಟಮ್ಲ ಮುಲ್ಪೊಪ್ಪನಂಚಿನ ಈ ಪೆಟ್ಟಿಗೆ ತಲೆ ಪೋಪು ವಾಚ್ ಈ ಬಂಗಾರದ ಚೈನ್ ಪಕಡದ ಏನದೇವು ಪಗಡದ ಪಕ್ಕಂಜಿ ಲೇಡೀಸ್ ವಾಚ್ ಪಕ್ಕ ಕುಡಂಜಿ ಬಾರಿ ಕೊಲ್ಲದ ಪಟ್ಟಿಗೆದ ಮಾಲೆ ಕುಡಂಜಿ ಬಂಗಾರದ ಚೈನ್ ಇನ್ನು 4 ಪೆಟ್ಟಿಗೆ ನೆತ್ತಲು ಎಡುಪುಂಡು ಇದರಿಗೆ 2 ಪೆಟ್ಟಿಗೆ ತೋಡು ಒಂದು ಈ ಪೆಟ್ಟಿಗೆ ಇನ್ನು ಕುಡಂಜಿ ಚೂರು ಅಂತಲೆ ಸಭೆ ತನಡು ಚೂರು ಐತೆ ಕತ್ತಲೈತಲೆ ಅಂತಲೇ ಸಭೆ ತನಡು ಎಂಕಲ್ ಒಂಜಿ ತಂಡದ ಕಲಾವಿದರಂಜಿ ಒಂಜಿ ಮಲ್ಲ ಪೆಟ್ಟಿಗೆ ದೆತ್ತ ಬತ್ತೊಂದೆ ತೋಜು ನಂದಿ ಎಣ್ಣೆ
ಬರುವ ಅಂಚಲ ಇಟ್ಟಾಡಿಗೆ ಅದೊಂದ್ರೆ ತುಲೆ ಅಲ್ಪಲೇರು 6 ಪೆಟ್ಟಿಗೆ 11 ಇತ್ತ 6 ಅಲ್ಪ ಪೆಟ್ಟಿಗೆ 11 ತಿಲಕನೆ 3-4 ಐಟಮ್ ದಿ ನಂಚಿನ ಪೆಟ್ಟಿಗೆಯನ್ನು ಸರಿದುಲೆ ಈ ಐಟಮ್ ಇತ್ತಿನ ನಾನು ಇಂಚ ಮುಚ್ಚೋದಿಲ್ಲ ನಡೆಗೆ ಬಂದು ಮಲ್ತಂದಿಲ್ಲ ಇತ್ತ ನಿಕಲ ಎದುರುಡು ಈ ಪೆಟ್ಟಿಗೆ ಮೂಲೆ ಹಾಕೊಂಡು ಇತ್ತ ಒಂಜೇ ಗಾಳಿಗೆ ಅರೆ ಗಾಳಿಗೆ ಈ ಪೆಟ್ಟಿಗೆ ನಾನು ಐಟಮ್ ಇತ್ತ ಇಂಚ ಕುಂಟಬಾಡಿ ಕಾಯ್ದ ದುಂಬತ್ಲೆ ಇಂಚ ನೆನಪದಿಲ್ಲ ಚೈನ್ ಬಕ್ಕ ವಾಚಿತ್ತಿನ ಬಿಡ್ಲೆ ಚೈನ್ ಬಕ್ಕ ವಾಚಿತ್ತಿನ ಪೆಟ್ಟಿಗೆ ಮೂಲುಂಡು ಬಕ್ಕ ಅಲ್ಪ ಒಂಜಿ ಮಲ್ಲ ಪೆಟ್ಟಿಗೆ ನಡುತ್ತ ಡಿಸ್ಟೆನ್ಸ್ ತುಲೆ ಬೊಕ್ಕೆ ಅಂದಾದ ಮಂತ ಸ್ಪೀಡ್ ತುಲೆ ಆಬ್ರ ಕಡಬ್ರ ಮುಂದಲೇ ಆಬ್ರ ಕಡಬ್ರ ಪರಡಾಂಡ 1 2 3 ಪೆಟ್ಟಿಗೆ ಚೈನ್ ವಾಚ್ ಮಾಯ ಸ್ವಲ್ಪ ನಿಮಗೆ ಗೊತ್ತಾದ್ರೆ ಬಲೆ ಪೆಟ್ಟಿಗೆ ಬರೋದಿಲ್ಲ ಸಭೆಗೆ ತೂಕದಾದಣ್ಣ ಆಯ್ತಲ್ಲ ಸಮೇತ 5 ಇಂಚಿನ ಮಲ್ಲ ಪೆಟ್ಟಿಗೆ ಮಾಯ ಆಗ್ತದೆ ಎಲ್ಲಿ ಪೆಟ್ಟಿಗೆ ಇದು ಮಲ್ಲ ಪೆಟ್ಟಿಗೆ ದಾಗ ಇದಡ ಪೆಟ್ಟಿಗೆ ದೆಬ್ಬಡ ನನ್ನ ತೋಜನ ಕುಡಂಜಿ ಪೆಟ್ಟಿಗೆ ಮಗಂಜಿ ಪೆಟ್ಟಿಗೆ ಕುಡಂಜಿ ಪೆಟ್ಟಿಗೆ ಪೆಟ್ಟಿಗೆ ಮಿತ್ತದ ಪೆಟ್ಟಿಗೆಗೆ ಪಡ ನನ್ನ ಪನ್ನಡ ಮಂತ್ರ ಪ್ರಕಡ ಈ ಪೆಟ್ಟಿಗೆ ತೋಜೊಂದುಂಡು ಮಾಯಾತಿನ ಪೆಟ್ಟಿಗೆ ಒಂದೊಂದು ಎಪ್ಪಡ ನನ್ನ ಯಾಸ್ ನೆತ್ತರೆ ತೋಜೊಂದನ್ನು ಕಲಬೇಮಿ ಅಂದ್ರೆ ಎಂಕ್ಲೆಗ್ ಒಂಜಿ ಜೆಂಟ್ಸ್ ವಾಚ್ ಬೊಕ್ಕೊಂಜಿ ಲೇಡೀಸ್ ವಾಚ್ ಅಂಚನೆ ಒಂಜಿ ಬಾರಿ ಪರ್ಲದ ಪಕ್ಕಳದ ಚೈನ್. ಥ್ಯಾಂಕ್ ಯು ಸೊ ಮಚ್. ಒಂದು ಚೈನ್ ಇತ್ತಾರೆ ಓ ಸಾವರ್ ಎಂಕ ಕಣ್ಣಿಗೆ ದೋಚಿ ಮಾರೆ ಆಕೆ ಎಲ್ಲದ ಚೈನ್ ಪಕ್ಕ ಬರನುಂಡು ಸ್ಫಟಿಕದ ಚೈನ್. ಥ್ಯಾಂಕ್ ಯು ವೆರಿ ಮಚ್. ಕಾರ್ಯಕ್ರಮಕ್ಕೆ ವಾಚ್ ಕೊಡ್ರಂಚು ನೀರಿಗೆ ಸೋಲ್ಮೇಲೆ ವಾಚ್ ಕೊಡ್ರಂಚು ನೀರಿಗೆ ಸೋಲ್ಮೇಲೆ ಅಮ್ಮ ಚೇಂಜ್ ಕೊಡ್ರಂಚು ಸೋಲ್ಮೇಲೆ ಸಂದಾಯ ಮತ್ತೊಂದು ಕಾರ್ಯಕ್ರಮದ ಅಖೇರಿದ ಒಂದು ಎರಡು ಮ್ಯಾಜಿಕ್ ಇದು ಬರೋದಲ್ಲ ಕಲಾಪ್ರೇಮಿ ಬಂದಲ್ಲ ಭಾರಿ ಸಂತೋಷ ಇದೆ. 56ನೇ ವರ್ಷದ ಈ ಒಂದು ಸತ್ಯನಾರಾಯಣ ಪೂಜೆದ ಒಂದು ಕಾರ್ಯಕ್ರಮ
ಮಿತ್ತು ಎಂಕ್ಲಿಗೆ ಅವಕಾಶ ಕೊರಲಂಚಿನ ಈ ಸಂಘಟನೆದ ಅಧ್ಯಕ್ಷರಿಗೆ ಪದಾಧಿಕಾರಿಗಳಿಗೆ ಸರ್ವ ಸದಸ್ಯರಿಗೆ ನಾನು ಕುದ್ರೋಳಿ ಗಣೇಶ್ ಬೊಕ್ಕ ತಂಡದ ಪರವಾದ ಮುಖ್ಯದ ಸೋಲ್ಮೇಲೆ ನಾನು ಸಂದಾಯ ಬಂದಿಲ್ಲ ಅಧ್ಯಕ್ಷರಾದ ಪುನಂಚನ ಈಗ ಜಾದೂ ಕಾರ್ಯಕ್ರಮಕ್ಕೆ ಮಸ್ತ್ ವರ್ಷದ ಬೆಂಬಲ ಕೊರೊಂದು ಬತ್ತಿನಚನ ಎನ್ನ ಬಾರಿ ಆತ್ಮೀಯರ ನಿಚನ ಶ್ರೀ ಬಾಹುಬಲಿ ಪ್ರಸಾದ್ ಸರ್ ಇರೆಗ್ ಈ ಸಂದರ್ಭದ ಗೌರವದ ಸೋಲ್ಮೇಲೆ ನಾನು ಸಂದಾಯ ಬಂದಿಲ್ಲ ಅಂಚನೆ ಈ ಕಾರ್ಯಕ್ರಮಕ್ಕೂ ಸಹಕಾರ ಕೊಡ್ತ ಸರ್ವೇರಿಗೆ ಸೋಲ್ಮೇಲೆ ಸಂದಾಯ ಬಂತದ್ದು ಪುರ್ಲದ ಸೌಂಡ್ ಬಕ್ಕ ಲೈಟ್ ಕೊರ್ನಂಚಿನ ವ್ಯವಸ್ಥಾಪಕರಿಗೆ ಸೋಲ್ಮೇಲೆ ಸಂದಾಯ ಬಂತದ್ದು ಈ ಕಾರ್ಯಕ್ರಮದ ಪುನಂಚಿನ ಮಾತ ಅಭಿಮಾನಿ ಬಂಧುಗಳಿಗೆ ಮಹನೀಯರಿಗೆ ಮಹಿಳೆಯರಿಗೆ ಬಕ್ಕ ಜೋಕ್ಲಿಗೆ ಕುದ್ರೋಳಿ ಗಣೇಶ್ ಬಕ್ಕ ತಂಡದ ಪರವಾದ ಸೋಲ್ಮೇಲೆ ಸಂದಾಯ ಬಂತದ್ದು ಬಲೆ ಇತ್ತು ತೂಕ ನಮ್ಮ ದೇಶಗೂ ಜಾದೂ ಸಮರ್ಪಣಾ ಬಜಾಲ್ ಅರೆಗ ನಿಕಲಾಂಜಿ ಮೋಕಿನ ಸನ್ಮೇಲೆ ಈಗ ತಂಡದ ಸದಸ್ಯರ ಗುರುಪ್ರಸಾದ್ ಆಚಾರ್ಯ ಮಂಗಳೂರು ವರಪ್ರಸಾದ್ ಬಜಾಲ್ ಕಾಜಲ್ ಮಂಗಳೂರು ಸಾರಿ ಅಂಚನೆ ರೇಖಾ ಸುಳ್ಯ ತಿರಪ್ಪ ಯಾರು ಕುದ್ರೋಳಿ ಗಣೇಶ್ ಒಟ್ಟು ತಂಡದ ಪರವಾದ ಸರ್ವೇಗಳ ಸಭೆಯಲ್ಲಿ ಸಂದರ್ಭದ ಕಾರ್ಯಕ್ರಮ ಮುಕ್ತಾಯ ವಿಸ್ಮಯದ ಶುಭರಾತ್ರಿ ನಮಸ್ತೆ ಎಂಚತ್ತುಂಡು ಜಾದು ಕಾರ್ಯಕ್ರಮ ಇಷ್ಟ ಅಂಡಲ ಇಷ್ಟ ಆಯ್ಜಿದಲ್ಲ ಪನ್ಲೆ ಎಡೆಡ್ಡೆ ಒಂಜಿ ವೀಡಿಯೋನ ಮಲ್ಪರೆ ಪ್ರಯತ್ನ ಮಲ್ಪೆ ಬೊಕ್ಕ ನಿಕ್ಲೆಗೆ ಇಷ್ಟ ಆಪುಂಡು ಎನ್ನುವೆ ಅಂಚ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಲೈಕ್ ಕೊರ್ಪಿನ ಒಂಜಿ ಮದಪ್ಪುಡ್ಚಿ ದಾಯ ಪನ್ನಗ ಮಸ್ತ್ ಲೈಕ್ಲ ಕಡಿಮೆ ಉಂಡು ಅಂಚನೆ ಸಬ್ಸ್ಕ್ರೈಬ್ಲ ಕಮ್ಮಿ ಉಂಡು ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಏರು ವಿಜಯ ರಾಕ್ಸ್ ಬಿದ್ರಾಗ ಸಬ್ಸ್ಕ್ರೈಬ್ ಮಲ್ದಿದ್ದಾರೆ ಅಕುಲ್ ದಯ ದೀದಿ ಸಬ್ಸ್ಕ್ರೈಬ್ ಮಲ್ಪಲೆ ಕೇನೊಂದು ಇನಿತ ವೀಡಿಯೋನು ಮುಗಿಪು ಗಂದುಲ್ಲೆ ಎಂಚಾತನಂದು ಪನ್ಲೆ ಬೊಕ್ಕ ಇಡೆಗ್ ನಮ್ಮನ ಜಾದೂ ಕಾರ್ಯಕ್ರಮ ಮುಗೀಣು ಪನ್ನಗ ಒಂದು ರೆಡ್ ವೀಡಿಯೋ ಮಲ್ತೆ ಪಾಡಿಯಾನ ಮುರಾಣಿ ಒಂಜಿ ಪಾಡ್ದೈತೆ ಅಂಚೆ ಇನಿ ಒಂಜಿ ಪಾಡಿಯೆ ಒಟ್ಟಿಗೆ 2 ಗಂಟೆದ ಕಾರ್ಯಕ್ರಮ ಬಂಡೆ ರೈಟ್ ಹೆಚ್ಚಿನ ಅಂಶ 2 ಗಂಟೆದ ಕಾರ್ಯಕ್ರಮ ಇತ್ತೇಜಿ ಅಂಡಲ ಮುಗೀಂಡು ಎಲ್ಲ ತಿಕ್ಕು ಎಡ್ಡ ಬೀಜೋಡು ಬಾಯ್.